ಹಾಯ್ ಹಲೋ ಫ್ರೆಂಡ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಯೂಟ್ಯೂಬ್ ಚಾನಲ್ ಎಂಚುಲರ್ ಪೂರ ಹುಷಾರಿಲ್ಲರತೆ ಇನಿ ಅಂತೂ ಕಂಡವಟೆ ದುಮ್ಮುಂಡು ಕಂಡವಟೆ ಶೆಕೆ ಪುಂಡು ಏತೆ ಬರ್ಸ ಬತ್ತಂಡಲ್ಲ ಶೆಕೆ ಅಂತೂ ಕಮ್ಮಿ ಆಪುಜತೆ ಬಾಲ್ಯದ ಬರ್ಡೇಗೆ ಇಂಕುಲು ಗ್ರೀನ್ ಚಿಕನ್ ಕಬಾಬ್ ಮಂತಿತ್ತ ಐತ ರೆಸಿಪಿ ಪನ್ಪೆ ಒಂಜಿ ಪ್ಲೇಟೆಡ್ ಮುಂಚಿನ ಲಾಯ್ಕ್ ಮಂತ್ ದೇಕದು ಗೆತೊನ್ಲೆ ಬೊಕ್ಕೊಂಜಿ ಪ್ಲೇಟೆಡ್ ಲಾಯ್ಕ್ ಕೊತ್ತಂಬರಿ ಸೊಪ್ಪುನು ಜತದು ಒಂಜಿ ಪ್ಲೇಟೆಡ್ ಗೆತೊನ್ಲೆ ಬೊಕ್ಕೊಂಜಿ ಪ್ಲೇಟೆಡ್ ಪುದೀನನ ಲಾಯ್ಕ್ ಮಂತ್ ಜತದು ಗೆತೊನ್ಲೆ ಬೊಕ್ಕ ಮುಂಚಿ ಇತ್ತಿನ ಪ್ಲೇಟಿಗೆ ನಿಕಲು ಶುಂಠಿ ಬೆಳ್ಳುಳ್ಳಿ ಬೊಕ್ಕ ಬೇವ್ರೆ ಕರಿಮೆಣಸು ಉಂದಿನ ಪೂರ ಉಂದಿನ ಗೆತೊಂಡೆ ನೆಕ್ಸ್ಟ್ ಮೂಜಿ ಪ್ಲೇಟೆಡ್ ಮೂಜಿ ಬಗೆ ದೀತರದೆ ಐರ್ದು ಬೊಕ್ಕ ಒಂಜಿ ಜಾರಿಗೆ ಪುದೀನ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಐಕ್ ಒಂಚೂರು ಪುಳಿತ ನೀರು ಪಾರ್ದು ಬೊಕ್ಕ ಮುಂಚಿ ಬೇವ್ರೆ ಶುಂಠಿ ಅವು ಪೂರ ಉಂಡತೆ ಅವೆಟ್ಟು ಒಂಚೂರು ಚೂರ್ದೆತ್ತು ಪೂರ ಮಿಕ್ಸ್ ಮಂತದ್ದು ಕಡೆದು ಏತ್ ಗಟ್ಟಿ ಹಾಕ್ಕೊಂಡು ಆತೆ ಇಡ್ಡೇವೆ ಏತ್ ಗಟ್ಟಿ ಅಂಡ್ ಆತೆಡ್ಡೆ ನೀರು ಮನ್ಪರೆ ಪೊಚ್ಚಿ ಐಕ್ ಕೆತ್ತಿ ಮೈದಾ ಕಾರ್ನ್ ಪೌಡರ್ ಉಂದೀತು ಪಾಡ್ಲೆ ಐರ್ದು ಬೊಕ್ಕ ಚಿಕನ್ ಪಾಡ್ದು ಲಾಯ್ಕ್ ಕಲಪುಲೆ ಕಲತ್ತದು ಒಂತೆ ಪೊರ್ತು ದಿಯೋಡು ಬೊಕ್ಕ ಅವೆಕ್ ಒಂತೆ ಉಪ್ಪು ಪಾಡ್ಲೆ 2 kg ಎಂಕುಲು ಈತ್ ಮಸಾಲ ಗೆತೊಂದ ನಿಕ್ಲೆಗ್ ಪಂಡ ಕೋರಿ ಏತುಂಡು ಆತು ಮಸಾಲ ರೆಡಿ ಮಂತುಂಡ ಕಲತ್ತದು ಪೂರ ಆತಂಡು ಅವು ಒಯ್ತೊಂದುಲ್ಲ ಆತಂಡು ಐರ್ದು ಬೊಕ್ಕ ಎಣ್ಣೆಡು ಬಿಡ್ಲೆ ಗ್ರೀನ್ ಚಿಕನ್ ಕಬಾಬ್ ರೆಡಿ ತೆಂಕುಲು ಚಿಕನ್ ಸುಕ್ಕ ಎಂಚ ಫಂಕ್ಷನ್ಗೆ ಮಂದ ಪಂದ್ ಆ್ಯಕ್ಚುಲಿ ನಿಕುಲು ಕೊತ್ತಂಬರಿನ ಪೊತ್ತು ದೀತಿನ ಅವೆನ್ ಗೆತ್ತು ನೋಡು ಐಕ್ ಒಂಚೂರು ಪೊತ್ತು ದೀತಿನ ಸಾಸಿವೆ ಪಾಡು ಐಡ್ದು ಬೊಕ್ಕ ಕೊತ್ತಂಬರಿ ಒಂಚೂರು ಪೊತ್ತು ದೀಲೆ ಐಡ್ದು ಬೊಕ್ಕ ಕೊತ್ತಂಬರಿಗೆ ಚೂರು ಪಜ್ಜಿ ಕೊತ್ತಂಬರಿ ಪಾಡೋಡು ಐಡ್ದು ಬೊಕ್ಕ ಜೀರಿಗೆ ಪಾಡೋಡು ಐಡ್ದು ಬೊಕ್ಕ ಒಂಚೂರು ಎಡ್ಡೆ ಮುಂಚಿ ಪಾಡ್ದು ಅವು ಒಂಜಿ ಬಟ್ಟಲು ಗೆತ್ತೊನ್ಲೆ ಬೊಕ್ಕ ಒಂಜಿ ಬಟ್ಟಲು ಕುದ್ಯ ಮುಂಚಿ ತುದುದೆ ತೊನ್ಲೆ ಐಡ್ದು ಬೊಕ್ಕ ಉದ್ದ ಮುಂಚಿ ಅವೆನ್ಲ ಆ್ಯಕ್ಚುಲಿ ಫಸ್ಟಿಗೆ ದೊಂಬುಗು ನುಂಗದೆ ಐಡ್ದು ಬೊಕ್ಕ ಚೂರು ಪೊತ್ಪದು ಅವೆನ್ಲ ಗೆತ್ತೊನ್ಲೆ ಐಡ್ದು ಬೊಕ್ಕ ದಾದ ಮನ್ಪೊಡು ಪಂಡ ಒಂತೆ ಉದ್ಯ ಮುಂಚಿ ಒಂತೆ ಕುದ್ಯ ಮುಂಚಿ ಐಡ್ದು ಬೊಕ್ಕ ಅವು ಕೊತ್ತಂಬರಿ ಪೂರ ಪಾರ್ದಿನ ಉಂಡದೆ ಕೊತ್ತಂಬರಿ ಪಜ್ಜಿ ಕೊತ್ತಂಬರಿ ಐಡ್ದು ಬೊಕ್ಕ ಪೊತ್ತುದಿನ ಕೊತ್ತಂಬರಿ ಬೊಕ್ಕ ಐಟ್ ಜೀರಿಗೆ ಐಡ್ದು ಬೊಕ್ಕ ಎಡ್ಡೆ ಮುಂಚಿ ಅವು ಉಂಡತೆ ಅವೇನೊಂಚೂರು ಗೆತ್ತೊಂದು ನಮ್ಮ ಈನ ಮನ್ಪೊಡು ಪಂಡ ಫಸ್ಟ್ ಉಂಡತೆ ಮಲ್ಲ ಜಾರಿಗೆ ಪಾಡ್ದು ನಮ್ಮ ಪೊಡಿ ಮನ್ಪೊಡು ಪೊಡಿ ಮಂತದು ಒಂಜಿ ತೋಪುಗು ಪಾಡ್ಲೆ ಪೊಡಿ ಮಂತ್ ಲೆಕ್ಕನೆ ತೋಪುಗು ಪಾಡ್ಲೆ ಐಡ್ದು ಬೊಕ್ಕ ದಾದ ಮನ್ಪುಲೆ ಅವತ್ತು ರೆಡಿ ಆಪುಂಡತೆ ಐಡ್ದು ಬೊಕ್ಕ ಎಲ್ಲೆ ಜಾರಿಗೆ ದಯಪಂಡ ಮಸ್ತ್ ಪೊಡಿ ಅವಡು ನಮ್ಮ ಮಲ್ಲ ಜಾರಡು ಮಂತಂಡ ನಮಕ್ ಪೊಡಿ ಆಪುಜಿ ಬಟ್ ನಮ್ಮ ಫಸ್ಟಿಗೆ ಎಲ್ಲೆ ಜಾರಿಗೆ ಪಾಡಿ ಅಂಡ ನಮಕ್ ಅವು ಆತು ಸಾಮಾನು ಆ ಎಲ್ಲೆ ಜಾರಡು ಪತ್ತು ಜತೆ ಐಕೋಸ್ಕರ ಫಸ್ಟ್ ಮಲ್ಲ ಜಾರಡು ನಿಕಲು ಗ್ರೈಂಡ್ ಮಂತದು ಒಂಜಿ ತೋಪುಗು ಪಾಡ್ದು ಐಡ್ದು ಬೊಕ್ಕ ಮುಂಚಿದ ಬಿತ್ತು ಪೂರ ಒರಿದಿಪ್ಪುಂಡತೆ ಅವು ಪೂರ ತೋಜರ ಬಲ್ಲೆ ಐಕೋಸ್ಕರ ನಮ್ಮ ಎಲ್ಲೆ ಜಾರಿಗೆ ಪಾಡ್ದು ಕರೆಕ್ಟ್ ಅವೇನು ಪೊಡಿ ಮಂತು ನೋಡು ಒಂದಕ್ಕೆ ಮಸ್ತ್ ಟೈಮ್ ಗೆತ್ತುಂಡು ದಯಪಂಡ ನಿಕ್ಲೆ ಪೊಡಿ ಮಂತೊಂದಿ ಲೆಕ್ಕನೆ ಮಿಕ್ಸ್ ಬೆಚ್ಚ ಆಪುನತೆ ಸೊ ನಿಕ್ಲೆ ಒಂದೇ ಟೈಮು ಪೊಡಿ ಮನ್ಪುಲೆ ಐಡ್ದು ಬೊಕ್ಕ ಒಂಚೂರು ಚಪ್ಪೆ ಅನ್ನ ಮುಟ ವೆಯ್ಟ್ ಮನ್ಪುಲೆ ಐಡ್ದು ಬೊಕ್ಕ ಕೂಡ ಪೊಡಿ ಮನ್ಪರೆ ಸ್ಟಾರ್ಟ್ ಮನ್ಪುಲೆ ಅಂಚೆ ಒಂಚೂರು ರೆಡಿ ಮಂತದ್ದು ಒಂದು ಪುಳಿ ಶುಂಠಿ ಬೆಳ್ಳುಳ್ಳಿ ಆತೈತಿ ಮುಂಚಿದ ಪೊಡಿ ಆತೈತಿ ಶುಂಠಿ ಬೆಳ್ಳುಳ್ಳಿ ಪುಳಿ ಬೊಕ್ಕ ಅವು ನಮ್ಮ ಗ್ರೈಂಡ್ ಮಂತಿತ್ತದೆ ಮುಂಚಿದ ಪೊಡಿ ಅವೇನು ಐಕೊಂಚೂರು ನೀರು ಪಾರ್ದು ಗ್ರೈಂಡ್ ಮಂತು ಒಂಜಿ ಜಾರಡು ದಿವೊನ್ಲೆ ಒಂಜಿ ಬಾಣಲೆಗೆ ಎಣ್ಣೆ ತಂದು ಅವೇಕ್ ಸಾಸಿವೆ ಪಾಡೋಡು ಐಕ್ ನೀರುಳ್ಳಿ ಬೆಳ್ಳುಳ್ಳಿ ಟೊಮೆಟೊ ಒಂದೇನು ಪಾಡ್ದು ಸರಿ ಫ್ರೈ ಮನ್ಪುಲೆ ಫ್ರೈ ಮಂತಿ ಬೊಕ್ಕ ಕೋರಿನ ಪಾಡ್ಲೆ ಕೋರಿ ಪಾಡಿ ಬೊಕ್ಕ ಅವೆಕ್ ಚೂರು ಮಂಜಲ್ದ ಪೊಡಿ ಪಾಡ್ದು ಬೊಕ್ಕ ಏನು ಪಂಡತೆ ಮುಂಚಿದ ಪೊಡಿ ಶುಂಠಿ ಬೆಳ್ಳುಳ್ಳಿ ಪುಳಿ ಪಾಡ್ದು ಗ್ರೈಂಡ್ ಮಂತಿಲೆ ಪಂದು ಆ ಗ್ರೈಂಡ್ ಮಂತಿನೇನು ಅವೆಕ್ ಪಾಡ್ದು ಮಿಕ್ಸ್ ಮನ್ಪುಲೆ ಬೋಡೋಣ ಒಂಚೂರು ನೀರು ಪಾಡ್ಲೆ ಅವೇನು ಪಾಡ್ದು ಚೂರು ಬೇಯ್ಯಡ್ದು ಓಡು ರುಚಿಗೆ ಬೋಡಿ ತಿನ್ನಾತು ಉಪ್ಪುಲ ಪಾಡ್ದು ಬೇಯ್ಯಡ್ದಿಲೆ ಸರಿ ಮಿಕ್ಸ್ ಮನ್ಪುಲೆ ಮಿಕ್ಸ್ ಮಂತಾಯಿ ಬೊಕ್ಕ ಅವೇನು ಬೇಯ್ಯಡ್ದಿಲೆ ನೆಕ್ಸ್ಟ್ ಒಂಜಿ ಬಾಣಲೆಡ್ ಚೂರು ಎಣ್ಣೆ ಪಾರ್ದು ಅವೆಕ್ ಬೆಳ್ಳುಳ್ಳಿ ಪಾರ್ದು ಬೆಳ್ಳುಳ್ಳಿನ ಸರಿ ಫ್ರೈ ಮನ್ಪುಲೆ ಐಡ್ದು ಬೊಕ್ಕ ಐಕೊಂಚೂರು ನೀರುಳ್ಳಿ ಪಾಡ್ಲೆ ಅವೆಲ್ಲ ಸರಿ ಫ್ರೈ ಮನ್ಪುಲೆ ಐಡ್ದು ಬೊಕ್ಕ ಫ್ರೈ ಮಂತಿನಿ ಬೊಕ್ಕ ಅವೆಕ್ಕೊಂಚೂರು ಬೇವ್ರೆ ಪಾಡ್ಲೆ ಐಡ್ದು ಬೊಕ್ಕ ಅವೆಲ್ಲ ಒಂಚೂರು ಫ್ರೈ ಮನ್ಪುಲೆ ಲಾಯ್ಕ್ ಫ್ರೈ ಆವೋಡು ಮೂಜಿಲ ಫ್ರೈ ಆವೋಡು ಬೊಕ್ಕ ಐಕೊಂಚೂರು ಜೀರಿಗೆ ಪಾಡೋಡು ಒಂದು ನೀತನ್ನು ಫ್ರೈ ಮಂತಿಲೆ
ಐಡ್ದು ಬೊಕ್ಕ ತಾರ ಇಕ್ಕಿತ್ತೊಂಡೆ ತಾರೆಲ್ಲ ಫ್ರೈ ಮನ್ಪೊಡು. ತಾರೆನ್ ಫ್ರೈ ಮಂತುದು ಉಂದು ರಡ್ಡೆ ಮೆಲ್ಲ ಒಟ್ಟಿಗೆ ಮಿಕ್ಸ್ ಮಂತುದು ಗ್ರೈಂಡ್ ಮನ್ಪೊಡು. ಗ್ರೈಂಡ್ ಮಂತಿ ಬೊಕ್ಕ ಅಲೆ ಇಂಚ ಬರ್ಪೊಂಡು ಉಂದೆನ್ ಕೇತೊಂದಿಲೆ. ಕೋರಿ ಸಾಧಾರಣ ಬೇಯ್ತಿ ಬೊಕ್ಕ ಐಕ್ ಮುಂಚಿದ ಪೊಡಿ ಪಾರ್ದು ಅವೆನ್ ಒಂಚೂರು ಬೇಯ್ಯರೆ ಐಡ್ದು ಬೊಕ್ಕ ಒಂತೆ ತಡದು ಕೂಡ ಆ ತಾರೈ ನಮ್ಮ ಗ್ರೈಂಡ್ ಮಂತದೆ ಅವೆನ್ ಪಾಡ್ಲೆ ಅವೆನ್ ಪೂರ ಪಾರ್ದು ಕೂಡ ಮಿಕ್ಸ್ ಮಂತದು ಅವೆನ್ಲ ಒಂಚೂರು ಬೇಯ್ಯರೆಗ್ ದೀಲೆ. ಬೊಕ್ಕ ಅವು ಮುಂಚಿದ ಸಾಮಾನು ನಮ್ಮ ಗ್ರೈಂಡ್ ಮಂತಿತ್ತತೆ ಅವು ನಿಕ್ಲೆಗ್ ಏತ್ ಖಾರ ಬೋಡು ಆತೆವೆನ್ ಕೇತೊನುಲಿ. ದಾತಿ ಐಡ್ದು ಬೊಕ್ಕ ಚಿಕನ್ ಸುಕ್ಕ ರೆಡಿ ಆಪುಂಡು. ರೆಡಿ ಆಯಿ ಬೊಕ್ಕ ನಿಕುಲು ಕೊತ್ತಂಬರಿ ಸೊಪ್ಪು ಒಂಚೂರು ಕಟ್ ಮಂತ್ ಈದಿಪ್ಪೊರದೆ ಅವೆನ್ ಬೊಕ್ಕ ಮಿತ್ತುಡು ಪಾರ್ದು ತೀಂಡ. ನನ್ನ ನಿಕ್ಲೆಗ್ ಕೋರ್ದ ಸಾರ್ದ ಬರ್ಡೇ ಕೋರ್ದ ಸಾರು ಇತ್ತಿನಂತೆ ಆ ಕೋರ್ದ ಸಾರ್ದ ರೆಸಿಪಿ ಐಟದಾದ ಪಂಡ ಫಸ್ಟ್ಗೆ ತಾರೈನ ನಿಕುಲು ಗ್ರೈಂಡ್ ಮಂತುದು ಐತ ತಾರೈದ ಪೇರು ಉಂಡತೆ ಅವೆನ್ ಗೆತ್ತು ದೀವೊಂದೆ ಐಡ್ದು ಬೊಕ್ಕ ನಿಕುಲು ತಾರೈ ಐಕ್ ಒಂಚೂರು ಮಂಜುಲು ಐಕ್ ಒಂಚೂರು ನಮ್ಮ ಗ್ರೈಂಡ್ ಮಂದಿನ ಮಂಜುಲ್ದ ಪೊಡಿ ಉಂಡತೆ ಅವು ಆತೈನ್ ಮಿಕ್ಸ್ ಮಂತುದು ಗ್ರೈಂಡರ್ಗ್ ಪಾರ್ದು ಅವೆನ್ ಗ್ರೈಂಡ್ ಮನ್ಪುಲೆ. ಬೊಕ್ಕ ಅವೆಕ್ ಚೂರು ಪಜ್ಜಿ ಬೆಳ್ಳುಳ್ಳಿ ಬೊಕ್ಕ ಒಂಚೂರು ನೀರುಳ್ಳಿ ಪಾಡ್ಲೆ ಪಂಡ ಗ್ರೈಂಡ್ ಆವೊಂದಿತ್ತಿಲೆ ಏನು ಪಾಡ್ಲೆ. ಅವು ಬೊಕ್ಕ ಸೇಮ್ ಅವೇ ಒಗ್ಗರಣೆ ದೀಪುನ ಒಗ್ಗರಣೆ ಅವೇ ಬೆಳ್ಳುಳ್ಳಿ ನೀರುಳ್ಳಿ ಬೇವುರೆ ಸಾಸಿವೆ ಅವು ಪೂರ ಎಣ್ಣೆ ಅವು ಪೂರ ಪಾಡ್ದು ಫ್ರೈ ಆಪುಂಡತೆ ಐಡ್ದು ಬೊಕ್ಕ ಐಕ್ ಕೋರಿನ್ ಪಾಡ್ಲೆ ಕೋರಿನ್ ಪಾರ್ದು ಉಪ್ಪು ಪೂರ ಪಾರ್ದು ಬೇಯ್ಯರ್ದಿಲೆ. ಅವೆಕ್ ತಾರೈದ ಪೇರು ಬೊಕ್ಕ ಅರೆಪ್ಪು ಕೂಟುಂಡು ಅಪಗ ಕೋರ್ದ ರೆಸ ರೆಡಿ ಆಪುಂಡು. ನುಪ್ಪು ರೆಡಿ ಆವೊಂದುಂಡು ದೊಡ್ಡಲ ಬಾಲೆಲ ಕುಲೋಂದೆರ್ ಚಾವಡಿಡ್. ನಿಕುಲು ಪಾಪಟೆ ಈ ಚಾನಲ್ ತೂಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಅಲ್ಪನೆ ಇತ್ತಿನ ಬೆಲ್ ಬಟನ್ದ ಮಿತ್ತೆ ಕ್ಲಿಕ್ ಮನ್ಪುಲೆ. ಯಾನ್ ನಿಕ್ಲೆ ನನ್ನ ನೆಕ್ಸ್ಟ್ ಲಾಗ್ ತಿಕ್ಕು. ಅಂಟಿಲ್ ದೆನ್ ಟೇಕ್ ಕೇರ್ ಟಾಟಾ ಬಾಯ್. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.